ನೆಕ್ಸ್ಟ್ ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇಂಚೋಳರು ಮಾತೆಲ್ಲ ತುಲೆ ಎಲ್ಲ ಎಂಕ್ಲೆಗ್ ಬಿಸು ಪರ್ಬ ಐಕ್ಕೋಸ್ಕರ ತುಲೆ ಎಲ್ಲ ಕನಿದಿಡಿಯೋರಿಗೋಸ್ಕರ ರಡ್ಡು ಮುಜಿ ಬಾರದಿರ ಅವಡಿಕೊಂಡು. ಸೊ ಐಕ್ಕಿಟ್ಟೇನು ಮಾರ್ಕೆಟ್ಗೆ ಪೋಂದಿಲ್ಲ, ಮಾರ್ಕೆಟ್ ಏತ್ ರೇಟ್ ಉಂಡು ದಾನೆ ಸಂಗತಿ ತುಕ ಪಂಡ ಮೂಲೆಪುರ ಬಾರದಿರೆ ತಿಕ್ಕುನ ಭಾರಿ ಕಮ್ಮಿ. ಸೊ ಮುಲ್ಪದೊಂಜಿ 2-3 ಕಿಲೋಮೀಟ್ರ್ ದೂರ ಬೋಡು, ಅಲ್ಪ ಬಾರದಿರೆ ಪೂರ ಸೇಲ್ ಮಂತುಂದರೆ. ಸೊ ಇನ್ನೇನು ಪರ್ಚೇಸ್ ಮಾಡ್ತಿರ ಪೋಂದು ಮಾರ್ಕೆಟ್ ಬತ್ತು ಐನು ನೀರೇ ದೇತುಂಡೆ. ಎಷ್ಟಾಗ ಒಂದು ನೀರು ಹೇಳ? ಎಷ್ಟು ಎಷ್ಟು? ಒಂದಾಗಿ 30, ಟೋಟಲ್ 30, ಟೋಟಲ್ 30 ರೂಪಾಯಿ ಉಂಡು. ಅದು ಎಷ್ಟು ಎಂಕ್ಲೆ ಬೋಡೇನೆ ಈವಂತ ಈ ರೀತಿದ ಕೆಂಬಡೆ ಬೋಡು. ಸೊ ಕೆಂಬಡೆಲ್ಲ ಪರ್ಚೇಸ್ ಮಂತುಂದಿಲ್ಲ. ಸೊ ಕೆ ಜಿಗೆ 30 ರೂಪಾಯಿ. ದಯಮಂಡ ಕನಿಪುರ ದಿಡಿಯರ ಎಡ್ಡಂಜಿ ಕೆಂಬುಡದ ಅವಶ್ಯಕತೆ ಇರ್ತದೆ. ಈ ರೀತಿದ ಒಂದು ಕೆಂಬುಡೆ ತೊಟ್ಟಿಜ್ಜಿ ಒಂದೊಂಜಿ ಸೆಲೆಕ್ಟ್ ಮಾಡ್ತೇನೆ. ಈ ಒಂದು ಕೆಂಬುಡೆ ಏತೊಂದು ಕಿಲೋ ತುಕ 1 ಕಿಲೋ ಉಂಟು. ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಎಂಚೋಳ ಮಾತೆಲ್ಲ ತುಲೆ ಇನಿ ಎಂಕಲ್ನ ಬಿಸು ಪರ್ಬ ಆಚರಣೆ ಮಾಡ್ತದಿಲ್ಲ. ಸೊ ಐಟೊಂಜಿ ವಿಶೇಷವಾದ ದೇವರಿಗೆ ಕಣದಿಡ್ಪು ನಾವು. ಸೊ ಎಂಕ್ಲೆಗ್ ಇಂದೆನ್ ಪೂರ ಎಂಕಲ್ನ ಅಜ್ಜೆ ಬೊಕ್ಕ ಪೊಪ್ಪ ಅಮ್ಮನಗ್ಲು ಪೂರ ಇಲ್ಲಲು ಆಚರಣೆ ಮಲ್ತೊಂದುತ್ತೆರ್. ಅಂಚ ಎಂಕ್ಲ ತೂದು ಕಲ್ತದು ಎಂಕ್ಲೆಗ್ ಅಭ್ಯಾಸ ಉಂಡು. ಪಂಡ ಇತ್ತೆ ಈ ಒಂಜಿ ಸಿಟಿ ಟುತ್ತಿನ ಜೋಕ್ಲೆಗ್ ಪೂರ ಅಂಚ ಪಂಡ ಆ ಒಂಜಿ ಆಚರಣೆದ ಒಂಜಿ ಗಂಧಗಾಳಿ ಗೊತ್ತು ಪೂಜೆ ದಯ ಪಂಡ ನಮ್ಮ ಪೂರ ಬ್ಯುಸಿ ಆದುಪ್ಪುವ. ಫೋ ಈ ಈ ಒಂಜಿ ಕಲ್ಚರ್ನ ದಾಯ್ತ ಮಲ್ಪ ಅಂದ ಪಂಡ ನಮ್ಮ ಇಲ್ಲಲ್ಲಿ ಮಲ್ಪಿರ ಚೂರು ಅಂದ್ರೆ ರೂಮ್ ಹುಡುಗರು ಮಲ್ಪಿರ ತುಂಬ ಕಷ್ಟ ಉಂಟು. ಸೊ ಇನಿಯಾನ ದಾಯ್ತ ಮಲ್ತಂದ್ರೆ ಎನ್ನ ಮಗಲೆಗ್ ಆ ಒಂಜಿ ಆಚರಣೆದ ಬಗ್ಗೆ ಯಾನ ತೊಯ್ಪದ ಕೊರೊಂದುಂತ ಯಾನ್ ಮಲ್ತೊಂದುಲ್ಲ. ಐನಾಳು ತೂಪಲ್ ತೂದು ಬುಕ್ಕ ಆಲೆಗ್ ನೆಸ್ಟ್ದ ಆಲ ಮಲ್ಲಾಯಿ ಬುಕ್ಕ ಆಲೆಗ್ ಪನೋಡು ಎನ್ನ ಪಪ್ಪ ಅಮ್ಮ ಪುರ ಈ ರೀತಿ ಮಲ್ತೊಂದು ಉತ್ತೇರಂದು ಪಂಡದು. ಸೊ ಅಗ್ಲೆಗ್ ಗೊತ್ತಾಪುಂಡು ಈ ಒಂಜಿ ಕಲ್ಚರ್. ತುಲೆ ಇನಿ ಎಂಕಲ ದಾಯ್ತೆ ಪೂರ ದಿಡ್ತ ಇಂಚಿನ ಪೂರ ಸಂಗತಿ ಪಂಡ ನಿಕ್ಲೆಗ್ ನೀಟ್ ಅದು ತೊಯ್ಪುವೆ ಬಿಶು ಕಣಕ್ ಇಂಕ್ಲೆಗ್ ಪಂಡ ಇಂಕ್ಲೆಗ್ ಎಂಚ ಎಂಕ್ಲೆಗ್ ಮುಲ್ಪ ಸೌಕರ್ಯ ಆತನ ಆ ರೀತಿ ಮಲ್ತೊಂದುಲ್ಲ. ಇಂಚಿನ ಪೂರ ಹಣ್ಣು ಹಂಪಲು ತಿಕ್ಕುದುಂಡ ಐನ್ ಕೊಂತದ ಎಂಕಲ ಮಲ್ತೊಂದುತ್ತ. ಎನ್ನ ಜೊತೆಟ್ ಎನ್ನ ಮಗಲ್ಲ ಕುಲೋಂದಲ್ಲ ದಯಪಂಡ ಆಲು ತೂವೊಂದು ಉಪ್ಪಳು. ಸೊ ಐನು ನಮಕ್ ಎಲ್ಲೆಪ್ಪನಾಗ ತೂಂಡ ಬೊಕ್ಕ ನಮಕ್ ಮಲ್ಲನಾಗ ನಮಕ್ ಮಲ್ಪೆರ ಆಪುಂಡು ಮನ್ಪುನ ಉದ್ದೇಶಡು. ತುಲೆ ಎನ್ನ ಮಗಳದುಲೆ ಮೂಳೆ ಉಳ್ಳಲು ಅಲೆ ಪೂರ ಏನ ಕಲ್ಪದೆ ಅದ ಬಂಗ ಒಂದು ದಾಯ್ತ ಬಂಗ ದಾಯ್ತ ಇರ್ತದೆ ಇರ್ತಾರೆ. ಹಾಂ ಅದು ಆತ ಅಂದು ಅಂಚಿನ ಅಂದು ಅಂಚಿನ ಅವನಿಗೆ ಇಂದು ಅಂಚಿನ ಇಂದೊಂದು ದೆಕ್ಕು ಪನ್ಪಿನ ಅಂಚಿನ ಹಾಂ ಅಂದು ದಾಯ ತೀರ್ಪುಣ ಮಗ ಒಂದು ದೆಕ್ಕು ದಾಯ ದಾಯ್ತ ಬೋದಾರ ದೆಕ್ಕು ಪನ್ಪಿನ ಬಿಶು ಕಣಿ ಪಣಿಗೆ ನಮ್ಮ ನಮ್ಮ ತುಳು ನಮ್ಮನ ಕಲ್ಚರ್ ಪಣ ನಮ್ಮನ ಹೊಸ ವರ್ಷ ನಮಕ್ ಏಪ ವರ್ಷ ಬರ್ಪಣಗೆ ಬಿಸ್ತಪಗ ನಮಕ್ ಹೊಸ ವರ್ಷ ಬರ್ಪಣೆ. ಸೊ ಅವರ ರಪ ರಪ ತೂಕ ನಮ್ಮನ ಎಂಕ್ಲ ಕಣಿ ದಾಯ್ತಪುರ ದಿಡ್ತ ಅಂದ್ ಪಂಡದು. ತುಲೆ ಫಸ್ಟಿಗೆ ಒಂಜಿ ಕೆಂಬಡ ದಿಡ್ತ ನೀಟಾದ ಗೋಡಣೆ ಮೈನಾದು ಬೊಕ್ಕ ತುಲೆ ತೌತೆ ಬೊಕ್ಕ ದೇಬರಿಗೆ ಪೂದಿಡ್ತ ಅರಿತಾರಾಯಿ ಬಂಗಾರು ಪೈಸೆ ಕುಕ್ಕು ದ್ರಾಕ್ಷೆ ಪೂರ ಎಂಕಲ ದಿಡ್ತ ದಯಪಂಡ ಇಂದು ಪೂರ ನಮ್ಮ ಊರು ಪೂರ ಈ ಒಂಜಿ ಟೈಮ್ ಪೂರ ಬೆಲೆ ಬುಳೆ ಪೂರ ಮಲ್ತದು ಪೂರ ಗಮ್ಮತ್ ಆಪುಂಡು. ದೆಟ್ ಎಂಕ್ಲೆಗ್ ಬೀಜದ ಪರಂದು ದಯಪಂಡ ಬೀಜದ ಕಾಡು ಉತ್ತರಾಗಲಿ ಪೂರ ಸಿಕ್ಕಾಪಟ್ಟೆ ಬೀಜದ ಪರಂದು ಪೂರ ದಿಡ್ಪೆರು ಖಂಡಿತ ಒಟ್ಟಿಗೆ ಅವಳೊಂಜಿ ಪೊರ್ಲು. ಸೊ ಇಂಚಿನೊಂಜಿ ಆಚರಣೆ ಪೂರ ನಮ್ಮ ಜೋಕ್ಲೊಟ್ಟಿಗೆ ಮಲ್ತನಗ ಜೋಕ್ಲೆಗ್ಲ ಒಂಜಿ ಅನುಭವ ತಿಕ್ಕೊಂಡು ಅಂಚನೆ ಈ ಒಂಜಿ ಕಲ್ಚರ್ ನಮ್ಮ ಮುಂದುವರ್ಸೋದೇ ಪೋಪ. ಇಂಚಿನ ಎಲ್ಲೆಲ್ಲ ಜೋಕ್ಲೆ ಪೂರ ಅವು ನಮ್ಮ ಮಲ್ತನ ಮಾತ್ರ ಅಗ್ಲೆಗ್ಲ ಗೊತ್ತಾಯರ ಒಂಜಿ ಚಾನ್ಸ್ ತಿಕ್ಕುನೆ. ಸೊ ಈ ರೀತಿ ಬ್ಲಾಗ್ ಈ ರೀತಿ ಇರುತ್ತಂದ್ರೆ ಓಕೆನಾ, ಬಾಯ್ ಬಾಯ್. ಸೊ ಈ ವಿಡಿಯೋ ಇಷ್ಟ ಆಗುತ್ತೆ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಲೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದುಪ್ಪ. ಬಾಯ್ ಬಾಯ್. Can you